ಹಾಯ್ ಮಾತಾಡಿಲ್ಲ, welcome back to my channel. ನೀ ಮಲ್ಲ ಮಲ್ಲ ನಂಗೆ ಗೊತ್ತಂಬ ಇದ ನನ್ನ ಮಸ್ತ್ ಇಜ್ಜಿ ಒಂಜಿ ಐನ್ ನಾ ಆಜಿ ಇದ್ದದನ್ನ ನಂಗುಂಡು. ಯಾನ್ ಇನಿ ಸ್ಪೆಷಲ್ ಆದ್ ಮಸಾಲ ಫ್ರೈ ಮಲ್ಪುಗ ಪಂಡು, ಮಸಾಲ ತವಾ ಫ್ರೈ ಒಂಜಿ ಮಸಾಲ ಪಾದ್ ಮಲ್ಪುಗ ಅಂದ್ ಮುಂಚಿದ ಪೌಡರ್ ಯೂಸ್ ಮಲ್ತದೆ ಇನಿ ಮಲ್ಪು ಅಂದೇನು ಮಲ್ಲ ಉಂಡು ತುಲೆ. ಎನ್ನ ಪುಚ್ಚಲೆ ಗೊತ್ತುಜು ಅವು ಲಾಸ್ಟ್ ಗೊಬ್ಬೊಂದುಲ್ಲ ಐಕ್ಲೆ ಗೊತ್ತುಜಿದೆ ಮೀನು ಮಲ್ಪರೆ ಅಂಕುಲ್ಲೆ. ನಾನು ಏಪಲ ಮೀನು ಮಲ್ಪನ ಪ್ಲೇಸ್ ಬೇತೆ ನಿಂದು ಬರೋನುಂಡು ನಿಕ್ಲೆಲ್ಲ ಪುಷ್ಪ ಮೆಲ್ಲ ಬರೋನುಂಡು ತುಲೆ ಬರ್ಪಿನಿ ಗೊತ್ತಾಗ್ತಲೆ. ಯಾನ್ ಇಂಚ ಕುಲ್ಲುಂಡ ಗೊತ್ತಾಪುಂಡು ಒಂದು ಮೀನು ಮಲ್ಪರಿಗೆ ಕುಲ್ಲಿ ನಂದು ತುಲೆ. ದಾದಾ ಅಲೆ ಮಸ್ತ್ ಗಾಳಿ ಬರೋನುಂಡು. ಯಾನ ಚೇನಿ ಇನಿ ಮುಲ್ಪನೆ ಮೀನು ಮಲ್ಪುಗು ಬಂದು ಇಲ್ಲದ ಪಿರೋಡ್ ಬತ್ತದ ಮಗ ಇದು ನಾನು ಅಂಚು ಸೈಡ್ ಮಲ್ಪುನದು ಮೀನು ಮಲ್ಪುಗ. ಅವೇನ ಬಾರೆದಿರೆಲ್ಲ ಬಾರೆದಿರೆಲ್ಲ ಬಲ್ತೊಂದುಂಡು ಗಾಳಿ ಆತು ಜೋರುಂಡು ಗಾಳಿ. ಕತ್ತೆರಿಡು ಮಲ್ಪೈತೆ ಮೀನು ಮಲ್ಲ ಉಂಡು ನಂಗೆ ತುಲೆ. ಮಸಾಲ ರೆಡಿ ಮಲ್ಪುಗ, ಮಸಾಲ ರೆಡಿ ಮಲ್ಪುಗ ನೆಕ್ ಆಯ್ ಬಕ್ಕಾಯ ಮುಂಚಿದ ಪೊಡಿಗೆ ತೊಂಡೆ ಮುಂಚಿದ ಪೊಡಿ, ನೆಕ್ಸ್ಟ್ ಚೂರು ಗರಂ ಮಸಾಲ ಚೂರಿ ಅವು ಕೊತ್ತಂಬರಿ ಪೌಡರ್, ತೂಕ ಗೊತ್ತಿಜ್ಜಿ, ಚೂರು ಜೀರಾ ಪೌಡರ್ ಆಯ್ಬೇಕು, ಚೂರು ಪೆಪ್ಪರ್ ಚೂರಿ ಅವು ಮುಂಚಿನ ಪೊಡಿ ಇಲ್ಲ ಖಾರ ಪುಡದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಶುಂಠಿಲ ಬೆಳ್ಳುಳ್ಳಿ ಗುದ್ದುದು ಬಾಂಡಲ್ಲ ಹಾಕೊಂಡು ನಾನು ಪೇಸ್ಟ್ ಪಾಡೊಂದಿಲ್ಲ. ಉಪ್ಪು ಇತ್ತೆ ಚೂರು ಉಪ್ಪು ಆ್ಯಡ್ ಮಲ್ಪಲೆ. ನೆಕ್ಸ್ಟ್ ಯಾನ್ ಪುಳಿನ ನೀರಡು ಪಾರ್ದಿತ್ತೆ ನೆನೆವರೆ ನೆನೆದಿಂಡ ಲಾಯ್ಕ್ ಇಲ್ಲಿ ತೆಕ್ಕೆ ಪಾಡು ಆ್ಯಡ್ ಮಲ್ಪನ ಚೂರು ನೀರು ಪಾರ್ದು ಗಟ್ಟಿಲತ್ತು ತೆಲ್ಪುಲತ್ತು ತೆಳುಲತ್ತು ಮಾತ ಮೀನುಗ್ಲ ಬರೆ ಪಾರ್ದು ಪೂರೆಕ್ಲಿತ್ತ ಮಸಾಲ ಒಂಜೇ ಲಕ ಮಿಕ್ಸ್ ಮಲ್ಪೊಡು. ಕರೆಂಟ್ ಇಜ್ಜಿ ಕರೆಂಟ್ ಪೋತುಂಡು ಯಾನ್ ಕತ್ತಲೆ ಕತ್ತಲೆ ತೋಜು ಪಕ್ಕ ಕಪ್ಪು ಕಪ್ಪು ತೋಜು ಕತ್ತಲೆಡ್ ಐಗೋಸ್ಕರ ಬೆಟ್ರಿ ದಿವೊಂದಿನ್ಲೆ ಅವದೆತ್ತನ ಅವದೆತ್ತನ ತೋಜುಂಡು ಗೊತ್ತೆ. ಓಕೆ ಕರೆಂಟ್ ಇಜ್ಜಿ ಕರೆಂಟ್ ಪೋತುಂಡು ಜೋರು ಗಾಳಿ ಬೀಜೊಂದುಂಡು ಪೋಡಿಗೆ ಆಪುಂಡು ಗಾಳಿ ಬೀಜಿನಾಗ ಹೊರ ಲಕ್ಕ ಲಕ್ಕ ಒಂದುಂಡು ಗಾಳಿ ಬೀಜನ ಪೆಟ್ಟಿಡು ಪನ್ಯ ಒರ್ತಿತ್ತು ಮಸ್ತ್ ಪೋಡಿಗೆ ಗಾಳಿ ಬತ್ತ ಬಂದಾಗ ಜೋರು ನುಪ್ಪಿಂಚನೆ ಅಲೆ ತೂಲಾರ್ಲುಜಿ ದಾಲಜ್ಜಿ ಕಿತ್ತೆ ತೂವರ್ಲಗ. ಹಾಯ್ ಮಾತಿರೇಗ್ಲಾ ಯಾ ಮೀನು ಮಿಕ್ಸ್ ಮಲ್ತದಿತ್ತದೆ ಆಯ್ಕಿತ್ತೆ ಬಾರಿದಿರೆ ಬೋಡಿಂಗ್ ಫ್ರೈ ಮಲ್ತದ್ದು ಪಾಡ್ರೆ ಜೋರು ಬರ್ಸ ಬರೋದುಂಡು ಅಂಚ ಬಾರಿದಿರೆ ಕಟ್ ಮಾಡ್ತಾರೆ ಪೋಂದುಲ್ಲ ಪೋಯ್ ಇವತ್ತು ಜೋರು ಬರ್ಸ ಬರೋದು ಎಂಕಲ್ಲ ತೋಡು ಫುಲ್ ಆತ ನಿಂಗ್ಲೆ ದಶ್ಪ ಅಂತೇಳಿ ತುಲೆ ಫುಲ್ ಆತನ್ ತೋಡು ನನ್ನ ಚೂರು ಉಪ್ಪುಂಡು ಜಸ್ಟ್ ಚೂರೇ ತುಲೆ ಈ ತುಪ್ಪು ನನ್ನ ಒಂತೆಂಡು ಯಾಕ ಮಿತ್ತು ಬರ್ಪು ನೀರು ತುಲೆ ಇವತ್ತು ಫುಲ್ ಆತನ್ ಬಾರಿದಿರೆ ಕಟ್ ಮಾಡ್ತಾರೆ ಪೋಯ್ ಬಾರಿದಿರೆ ಗಾಳಿಗೆ ಪೂರ ಪರಿದೆ ಹೋತು ನೆಟ್ಟು ನೆಟ್ಟೆಲ್ಲ ಫುಲ್ ಆತಂತಲ್ಲ ಅಂದ್ರೆ ಕಂಡದ ನೀರು ಪೋಪಿನ ಅನ್ಕಲ್ಲ ಫುಲ್ ಆತು. ಕಟ್ ಮಾಡ್ತಲ್ಲ ಬಾರಿದಿರೆ ಕಟ್ ಮಾಡಿ ಫ್ರೈ ಮಾಡಿ ಕಟ್ ಬರ್ಸ ಇತ್ತು ಜೋರು ಬರ್ಸ. ಯಾನಿನಿ ಮೀನನ್ನು ದಿಕ್ಕೆಲ್ಲ ಫ್ರೈ ಮಲ್ಪುಗ ಪಂಡದು ತಿಕ್ಕಿನಿ ದಿಕ್ಕೆಲ್ಲ ಫ್ರೈ ಮಲ್ಪುಗ ಎಂಚ ತೂಕ ತೂ ಪುಗೆನೆಲ್ಲ ಹಾಕೊಂದುಂಡು ತೂ ಅಲ್ಲ ಒಂಜಿತೆ ಅಲ್ಲ ಒಂದು ನಿಮಿಷ ತೋಚ್ಪಾವೆ. ಎಣ್ಣೆ ಪಾಡ್ದು ಎಣ್ಣೆ ಪಾಡಿ Fry and ಒಂಜಿ ಸೈಡ್ ಫ್ರೈ ಆಗ್ತದೆ. ಕಂಕನೆ ಮಾಡನೆ ಮಲ್ಲ ಬೇಡ. ಲಾಟ್ ಲಕ್ lot ಬೈತದೆ ಊಟ. ಚೂರು ಆಯಿಲ್ ಪಾಡ್ಗ. ಚಾಸೆ ಫ್ರೈ ಅಂಡ್ ದಿಪ್ಪ. ಏನು ಚಾತನ್ ತೂಕ ಟೇಸ್ಟ್ ಮಾಡ್ತದೆ. Okay, fry and ನಂಗೆ ಫ್ರೈ ಮಲ್ತೆ. ಫ್ರೈ ಮಲ್ಪರೆ ಪೋದವು ತಂದೂರಿ ಆತು. ತಂದೂರಿ ಲಕ್ಕ ತೋಜೊಂದುಂಡು ಇಂಕ್. ತಂದೂರಿದ ಲಕ್ಕ ತೋಜೊಂದುಂಡು. ತಿಂದು ತುಕ ಕಮ್ಮೆನ ಮಾತ್ರ ಬರೋದಿಲ್ಲ. ಲಾಕ್ ಬೈದಿದ್ದು. ಸಕ್ಸಸ್ ಲಾಕ್ ಆತು. ಮಸ್ತ್ ಶೋಕ್ ಆತು. ಪುಲಿ ಪುಲಿ ಅದು ಹಾಕತ್ತು ಬಾಯಿಲ್ಲ. ಕುಲೋರು ಟ್ರೈ ಮಾಡ್ಕೊಳ್ಳಿ ನಾನು. ಓಕೆ, ಇನ್ನಿತ್ತ ಲಾಗ್ ಇಡಿಗೆ ಎಣ್ಣೆ ಮಲ್ತೊಂದುಲ್ಲೆ. ಏರ್ಮೇಲೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆತ ಜರ ಬೇಗ ಇತ್ತೇನೆ, ಬೇಗ ಬೇಗ ಓದಿ ಸಬ್ಸ್ಕ್ರೈಬ್ ಆಲಿ. ಅಂಚೆ ನಿಂತ ರೆಸಿಪಿ ಇಷ್ಟನ ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ ಮನ್ಪುಲೆ ಇಂಕ್.